Hey channel, welcome to my guys. Hey, welcome channel to my guys. Hey guys, channel to my welcome. ಎಂಕುಲ್ ಬೈದ. ಹಾ, ಇನಿ ಇನಿ ದಿನಾಂಕ ಏತಿ ದಿನ ಸಣ್ಣ? 30 30 30 30. ನಿಂಬೆ ಬುಗುಡಿ. ಮಾತಾಡಲ್ಲ ಬೋದುಲೇರು. ಬಚ್ಚನ್ನಿ ನಮ್ಮ ಇನಿ ಸುಲ್ಲಮಲೆ ತೀರ್ಥಸ್ಥಾನ ಪೋವೊಂದುಲ್ಲ. ಬಾಯ್ಸ್ ಪೂರ ರೆಡಿ ಆತೀರಿ. ಹಾ, ಮೂಲು ಸರತ್ ನಮ್ಮ ಬರ್ಪುಂಡು ಬರ್ಪುಂಡು. ಒಂದು ನಮ್ಮ ಪ್ರದೀಪೇರು ನಮ್ಮ ಇತ್ತೆ ಪೋವೊಂದುಲ್ಲ ಫ್ರೆಂಡ್ಸ್. ಆಂಡ ತೆಲ್ತುದು. ಇತ್ತೆ ಲೋಹಿತನ್ನೇ ಬರ್ಪೆ ಬಂದಿರಿ. ಲೋಹಿತನ ತುನಗ ಆರ್ ಜಿಮ್ದ ಮಾಸ್ಟ್ರ್ ಗೆ ಅಂಚ ಆರೆಗಲ್ ಭಯಂಕರ ರೆಸ್ಟ್ರಿಕ್ಷನ್ ಅದು ಬುಡ್ಜೇರು ಅದ ಬಚ್ಚನ ದಾದ ಅರ್ನ ಹೊಸದಾಯ್ತಾ ಪಲ್ಲಿರ್ ಅನಿಸಿಕೆ. ಏಪಲ್ಲ ಬರ್ರೆ. ಬರ್ರೆ ಆಪುಜಿ. ನಮ್ಮ ಪ್ರಯಾಣ ಶುರುವಾಗಿದೆ ಇಲ್ಲಿಂದ. ಚಾರ್ಜ್ ಇಜ್ಜಿ. ಏಪ ಸೈಪುನ ಪನ್ನೇರ್ ಆಪುಜಿ. ಯಾನ್ ಚಾರ್ಜ್ ಎಲ್ಲ ದೀಜಿ ಮಾರೆ ಏರ್ಡಲ್. ಇತ್ತೆ ಪವರ್ ಬ್ಯಾಂಕ್ ಎಲ್ಲ ಇಜ್ಜಿ ದಾದ ಅನ್ಮನೆ. ನೆಕ್ಸ್ಟ್ ದ ಮೊಬೈಲ್ ಬರು ಕ್ಲಾರಿಟಿ ಜನ ನೆರೆಯರವಲ್ಲಿ ಹಾ. ಅವು ಮಲ್ಲಜ್ಜಪ್ಪ ನಿಕ್ಲೆ ಒಂಜಿ ಡ್ರೆಸ್ ನಿಕ್ಲೆ ತೂಪ. ನಿಕ್ಲೆಗೆ ನಮ್ಮ ಒಂಜಿ ಸೌಂಡ್ ಆಯ್ತು. I over ಮಲ್ತಿ ಮರ ಪಾಲಿಡ್ ಹಾಕೊಡು ಮರ್ಲ. ನಮಕ್ ತೋಚ್ ಇರುತ್ತೆ ನಿಕ್ಲಿಂಗ್ ಪ್ಲೇಸ್ ಊರ ಆಯ್ ಪುಗುಡಿ ಆಯ್ ತೋಚ್ಬೋಡು ಪನದಲ್ಲಿ. ಬಲ ಬಲ ರವಿವೇ ನೀವೇ ನಮ್ಮ ಮೋಮ್ ಸ್ನೇಹಿತಿ. ಅವ್ರು ನಮ್ಮ ಕೊಮ್ಮಕ್ಕೋಳಿ. ಎಂಗೇಜ್ಮೆಂಟ್ ಆತುಂಡಿ. ವೀರ ಮಾತ್ರ ಇಲ್ಲೇ ಬಾಲೆ ಬಾಲೆನೆ ಅದು ಎಂಕ್ಲು ಬಾಲೆ. ಎಂಕ್ಲು ಬಾಲೆ. ಎಂಕ್ಲು ಬಾಲೆ. ಪಿರೋಡ್ ಇರ್ಲಿದ್ದೀರಾ? ಪಿರವುಡು ಹೊಸ ಬಾಯ್ಸ್ ಬರೋದುಲ್ಲೇರು. ಅಕ್ಲ ಪುದರ್ ಗೊತ್ತಿಜ್ಜಿ. ಬಾಯ್ಸ್ ಬಂದು ಪಿರವು ಬಾಯ್ಸ್ ಬರೋದುಲ್ಲೇರು, ಪುದರ್ ಗೊತ್ತಿಜ್ಜಿ. ನಾ ನಮ್ಮ ಗೋಪುರದ ಮಂಡಳಿ. ಏ, ನಮ್ಮ ಗಾಡಿ ದಿವಡು ಓಮಿನಿಟ್ ಬೋಡು ಪೆಟ್ರೋಲ್ ಪೆಟ್ರೋಲ್ ರಿಪೋಡು. ಎಸ್ ಎಸ್ ಒಮ್ಮಿನಿ ಫೋನ್. ಕೊಡಜೆ ಓಮಿನಿ ಪೋಯ್ಜಿ. ಹಾಂ, ಪೊಯ್ ಪೊಯ್. ನಮ್ಮ ಪೆಟ್ರೋಲ್ ಸೇವಿಂಗ್ಸ್ ಮನ್ಪುನೆಟ್ಟಿತ್ತ ಅಂಚ ಅಂಚ ಪಂಡೇರು ಅಂಚ ಸಚಿನನ್ನೇ ಪಂಡೇರು ಫುಲ್ ಒರಿಪಲೆ ನಿಕ್ಲೆ ನ್ಯಾಲ್ key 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 ಇಂದ ಮೂಲು. ಹಾ, ಅಂಚ ಒರಿಪಲೆ ಇಂದ ಅಂಚ ಎನ್ನ ಹಯಾಬುಸಾನ ಮೂಲು ಕೊಡಜೆಡ್ ಪಾರ್ಕ್ ಮಂತದೆ. ಎಂಬೇರೆ ಯಾರು ಗೊತ್ತಾ ಜಿನ ಪುದರ್? ಸಜ್ಜನ್ ಸಜ್ಜನ್. ಸಜಾನ್ ಪಂಡ್ how ಪಪ್ಪ ಅವರ್ನ ಪಪ್ಪ. ಲೈಟ್ ಮಾಡ್ಲಿ, ಲೈಟ್ ತೋಜಿ, ಲೈಟ್ ತೋಜಿ. ಎಂಕ್ಲೆಗ್ ಎಂಕ್ಲ ಬ್ಯೂಟಿಫುಲ್ ಫೇಸ್ ತೋಜೋಡು ತೋಜುಂಡ ಫ್ರೆಂಡ್ಸ್. ಚಾರ್ಜ್ ಇತ್ತಿ ಏಪ ಜುಚ್ಚಾ ಬಾಬುಂಡು ಎಂಕ್ ಸತ್ಯ ಗೊತ್ತುಜಿ. ಹಾ, ಆತ್ನೇಟ ದಾಲೆಜ್ಜಿ ಇತ್ತೆ ಆಫ್ ಅನ್ಪೆ ಬಾಡೆ ಪೋದು. ಇತ್ತೆ ಬಾಯ್ಸ್ ನಮ್ಮ ಗಾಡಿ ಬತ್ತನದ ಅಂಚ ಸೇವ್ ಗಾಡಿಗೆ ಶಿಫ್ಟ್. ಸೇವಿಂಗ್ಸ್ ಮಂತದಲ್ಲ S V G ಬಿದ petrol savings ಮಂತದಲ್ಲ. ನಮ್ಮ ಫಂಡ್ ಹಿಡಿದು ಬರುವ. ಬಾರು. ಹಣ ವರಾದು ಅವು ಅಲ್ಲ ತಿಪ್ಪೆ. ಬಾಯ್. ಬಾಯ್ ಬಾಯ್. ನಿಕ್ಲೆಗ್ ಕ್ಲಾರಿಟಿ ಪೂರ ಇಶ್ಯೂಸ್ ಬರು. ಇತ್ತೆ ಯಾನ್ ತೋಜಂದು ಇಪ್ಪೆ ಪಂಡ ಎನ್ನ ಬ್ಯೂಟಿ ಕತ್ತಲೆಡ್ ತೋಜಿ. ಬಾಯ್ಸ್ ಪೂರ ಅಲ್ಲಿ ಎದುರು ಪೋಂದುಲ್ಲೆರ್. ನಿಕ್ಲೆ ತೋಜು ಪಚ್ಚದ ಕರೆಂಟ್ ಕಂಬದ ಜಾಕೆಟ್ ಪಾಡ್ನೈ ಅತೀಸ್. ಆತೀಸ್. ಅತೀಸ್ ಆಯ್ಗ್ ಅರ್ನ ಏರ್ ಕೊರ್ನೆನ್ ಗೊತ್ತುಜಿ. ಹೊಲ್ತೋ ಬೊಕ್ಕ ಒಂದು ಬತ್ತದಿ. ರಾಜ್ ಫಿಟುಲ್ಲಿ. ಇಪ್ಪೆ ರಾಜಿ ವೀಟುಲ್ಲಿ ಮೊರಣಿ ತೌತೆ ಮುರ್ಲೇಕ ಗಾರ್ಡ್ ಬಾಡ್ರದು ವಾಲಿಬಾಲ್ ತೌತೆ ಮುರ್ಲೇಕ ಕಾಲ ಚುಕ್ಕಾತುಂಡು. ಬೊಕ್ಕ ಸರಿ ಉಂಟು ಬರ್ತದೆ ನಮ್ಮ ಒಟ್ಟುಗು. ಅತೀಸ್ ಒಲ್ತೋ ಕರೆಂಟ್ ಸರಿ ಅನ್ಪೆರೋಯಿನಲ್ತು ಕಂಡೊಂದತ್ತದಿ ಜಾಕೆಟ್. ಪೊಲೀಸ್ ತಗೆ ಪೊಲೀಸ್ ನಲ್ತೆ ಪೊಲೀಸ್ ನಲ್ತೆ ಕಂಡೊಂದು ಬರ್ತದೆ. ಪೊಲೀಸ್ ನಲ್ತೆ ಜಾಕೆಟ್ ಕಂಡೊಂದು ಬರ್ತದೆ. ಗಣಸಣ್ಣ ಇರ ಅಭಿಪ್ರಾಯ ಪಲ್ಲೆ, ಅಭಿಪ್ರಾಯ ಪಲ್ಲೆ ಗಣಸಣ್ಣ ಬಲಿಪ್ಪೆರಲ್ಲಿ. ರೋಡ್ ವೇಲ್ದಾಕ್ಲ ಕೇನ್ ಎರ್ದಾಕ್ಲ. ಹಾ, ಅತ್ತಿ ಪೊಲೀಸಿ. ಅಂಚದಾರ ಬೋಡಿ ಪೋಡು ನಿಜ್ಜಿ. ನಮ್ಮ ತಂಡದ ಸಿಂಗಲ್ ನಾಯಕ. ಕಂಟ್ರೋಲ್ ಅಂತ ಬರ್ತೊಂಡೆ. ಹಾ, ಇತ್ತೆ ನಮ್ಮ ಸುರುಮಂತದ ಒಂಜಿ ಭಾರತ್ ಮಾತೆಗೆ ಜೈ ಪನ್ಪುನಚ್ಚ. ಭಾರತ್ ಮಾತಾ ಕಿ ಜೈ ಆಂದೆ. ಜೈ ಜೈ. ಹಾ, ಜೈ. ಪೊಯ್ ಪೊಯ್ ಮೂಲೆ ಬೋರ್ಡು ಅಲ್ಲಿ ಪೀಕ್ ತೋಜುನ ಗೊತ್ತಿಜಿ ನಿಕ್ಲೆಗ್. ಮಸ್ತ್ ದೂರ ಉಂಡು ಬಾಯರೆ. ಏತ್ 2 ಕಿಲೋಮೀಟರ್ ಉಂಡಾ? I think ಮೂಜಿ. ವರ್ಷ ವರ್ಷ ಮಸ್ತ್ ಜನ ಬರ್ಪೇರು. ಆಂಡ 2 ವರ್ಷ ಹಿಡ್ದು ಒಂದು ಉಂತುದಿತ್ತುಂಡು ಸುಲ್ಲಮಲೆಗೆ ಪೋಪುನ. ನಮ್ಮಲ್ಲ ಫೋನ್ ಆಂಡ 2 ವರ್ಷ ಹಿಡ್ದು ಉಂತುನೇ ಕಾರಣ ಅದು ಏರ್ಲ ಫೋನ್ ಚಂಡ್. ಲೋಕಲ್ಸ್ ಮಾತ್ರ ಅಲೌಡ್ ಇತ್ತು, ಬಟ್ ಇತ್ತೆ ಪೂರ ಎಲ್ಲ ಬಿಡ್ತೇರು ಗಂಡ. ದುಮ್ಮು ನಾನಿ ರಾತ್ರಿ ಎಂಕ್ಲು ಪೋಂದುಲ್ಲ. ಪಣ್ಪುನ ದಾಲೆ ಎಂಕ್ ಪೋಂದುಲ್ಲ ಮಿತ್ತ ಗುಡ್ಡೆಗೆ ತೀರ್ಥಸ್ಥಾನ. ಸಚಿನನ್ನೇ ಬಣ್ಣಗ ಬಾರಿ ಹುರುಪಿಡಿತ್ತೀರಿ. ಇತ್ತೆ ಲೈಟ್ ತೆಕ್ಕೋದತ್ತಿಂಡಿಗೆ ಅರೆಗ್ಲ ಬಚ್ಚ ತ್ರಾಣಲ ಕಡಿಮೆ ಒಂದು. ಫಿಫ್ತ್ ಟೈಮಾ? ಎಂಗ್ಲ ಐತ್ನೇ ಟೈಮ್? ಫಸ್ಟ್ ಟೈಮ್ ಬರ್ತೀನಿ ಫ್ರೆಂಡ್ಸ್. ಏರ ಇಜ್ಜಿ ಫ್ರೆಂಡ್ಸ್. ದಿನ ಸಣ್ಣ. ಇಂದು ಚೌತಿದ ದುಮ್ಮುನಾಣಿ ಎಂಕಲ್ ಪೂರ ಪೋಂದುಲ್ಲ ಇತ್ತೆ. ಇಂದು ವರ್ಷ ವರ ಚೌತಿದ. ದಯಾ ಒಂದು ರಡ್ಡು ಮೂರು ಸಲ ಆಂಡ್ಯ ಪಂಡದು. ಶಿವ ಮಾತ್ರ ಬುಲೆದೀನಿ ಅಂಡ ಬುದ್ಧಿ ಮಾತ್ರ ಬಿಂಗೋಡೇ ಉಂಡು. ನಿಕ್ಲ ಆಲ್ವಾಸ್ ಬೋದಿತ್ತಾರಂಡ ಇಂಬೆರೆನ್ ತೂದಿಪ್ಪಾರು. ಆಲ್ವಾಸ್ ಇಡ್ತೇರು ಇತ್ತೆ ಇತ್ತೆ ನಿಟ್ಟೇಡು. ನೆಕ್ಸ್ಟ್ ನೆಕ್ಸ್ಟ್ ಮೋನೆ ಮೋನೆ ತೋಜಿ ದಾಯ ಪಂಡ ನಮ್ಮ ಕತ್ತಲೆಡ್ ತೋಜ ಪಂಡ ಆತು ಬೊಲ್ದು ನಮ್ಮ ಆಂಡ್ ಎತ್ತೊಂದು ಬತ್ತ ನಿಕ್ಲೆ ಲೈಟ್ ಕೊಡಿ ತಲ್ಪ ನಡ್ತಾ ಹೋಗ್ಬೋದು ತೋಜಿ ಬತ್ತ. ಅಲ್ಲಿ ಪುಲ್ಲೇರಿ ಮಕ್ಳು. ಎಲ್ಲಿ ಮಿಸ್ ಆಯ್ತು? ಎಂಕ್ಲಾ DJ action camera off and ಅಂಚ ಸಸ್ತಾ ಬ್ಲಾಗ್ ಮೊಬೈಲ್ ಡೇ ಮಂತಂದಿಲ್ಲ. ನೆಟ್ವರ್ಕ್ ಇಲ್ಲ ಫ್ರೆಂಡ್ಸ್. ಈ ಸಲ ಜನ ಕಡಿಮೆ ಉಂಟು ತೋಜೋಡು. ಆತನ ನಮ್ಮ ಬೇಗ ಬತ್ತಾನ. ಹಾಂ, ಈ ಸಲ 4 ದಿನ ಇಜನ ಓಡೆ ಕೊಡಿ ಮುಟ ಮುಲ್ ಜೆಪ್ಪೆರ ರಾಣ ಸ್ವೆಟರ್ ಕೊಂತನೇ ನೈಕ್ ಜೆಪ್ಪೆರಂದು. ನಾನು ಎಲ್ಲೆಲ್ಲ ಇಪ್ಪುಂಡು ಫುಲ್ ಡೇ. ನಾನು ಎಲ್ಲೇ ಅರ್ಪೀರು. ನಮ್ಮ ಬಾಯ್ಸ್ ಅಲ್ಪ ಒಂದುಲ್ಲೇರು ಮುಲ್ಪಲ ಕೆಲವು ಜನ ಉಲ್ಲೇರು. ಸರಿ, ನಮ್ಮ ಕಾಸ್ಟ್ಯೂಮ್ ಪೂರ ಚೇಂಜ್ ಆಗ್ತದೆ. ಬುಕ್ಕ ತಿಕ್ವೆ. ಬೈ ಬೈ. ಮತ್ತೆ ನಮ್ಮ ಸುಲ್ಲಮಲ್ಲ ಹಿಡ್ದು ತೀರ್ಥ ಸ್ನಾನ ಮಂತು ವಾಪಸ್ ಇಲ್ಲಡೆ ಹೋಗಲ್ಲ. ಗಂಟೆ ಗಂಟೆ ದಂಡೆ. ಗಂಟೆ. ಹತ್ತಿಸು. ಪತ್ತೊಂಜಾರೆ. ಹಾ? ಪತ್ತೊಂಜಾರೆ. ಹಾ, ಪತ್ತೊಂಜಾರೆ. ಇತ್ತೆ ಈ ಕ್ಷೇತ್ರದ ಒಂಜಿ ಪ್ರತೀತಿದಾದೊಂದು ಐನೊಂಜಿ ಪಲ್ಲೆ. ಕಾಲ ಪಣ್ಣಗ ದುಮ್ಮದ ಕಾಲದಂಚಿ ಪನ್ಪುಣಿಂಜಿನಂಡ ದುಮ್ಮದ ಕಾಲಡ್ ಪಾಂಡವೆರ್ ಇಡೆ ಬತ್ತಿನ ಅಂಚಿನೊಂಜಿ ಸುದ್ದಿ. ಉಪ್ಪ ಪಣ್ಣಗ ಏತ್ ಗೋವಿಂದ ಪಾಡುವ ಆತ ನೀರು ಜಪ್ಪುಣಿಗೆ ಪಂಡ ಒಂಜಿ ಸಂಕಮಲೆ ಪನ್ಪಿನ ಉಚ್ಚು ಆ ನೀರುನು ತಡೆ ಮಂತು ದೀಪನಿಗೆ. ಆ ತಡೆ ಬಣ್ಣಗ ಗೋವಿಂದ ಪಾಡ್ನಾಗ ಅವು ಅಯಿನ ಬಂಜಿನ ದೆತ್ತದನಗ ನೀರು ಗ್ಯಾಪ್ ಓಡ್ನಾಗ ನೀರು ಅಯಿನ ಆತು ಜಾಸ್ತಿ ಪೂರ್ಣ ಅಂಚಿನೊಂಜಿ ಪ್ರತೀತಿ ಮುಲ್ಪದ. ಅಂಚ ಒಂದೇ. ಪಂಚ ಪಾಂಡವೆರ್ ಪೋತುನ ಪೂರ ಅಂದು ಏರಿ ಆಕ್ಲು ಮಂತಿನ ಅಂಚಿನಂದು. ಆಯ್ತಾ? ಅಕ್ಲು ಮಂತಿನ ಒಂಜಿ ಕ್ಷೇತ್ರ. ಹಾ, ಕ್ಷೇತ್ರ ಹಾ. ಅಕ್ಲು ಬರ್ತದೆ ನಂಬಿನ ಅಂಚಿನ ಮರ ಅಕ್ಲು ಮಂತನ ಕೆರೆ ಪಾದಿಪ್ಪು ಅಂಚಿನ ನೀರ್ದ ವ್ಯವಸ್ಥೆ ಅಂಚ. ಅಂಚ. ಇತ್ತದ ಕಾಲಡ್ ಗುಹೆಲ್ ಹೋಗ್ತಿರತ್ತ ದುಮ್ಮದ ಕಾಲಡ್ ಅಕ್ಲು ಬಂಡೆ ಬುಡಕದು ಮಾತ ನೀರು ದತ್ತಿನ ಕಾಲ. ಅಂಚ ಅಂಚ ಒಂಜಿ ಪ್ರತೀತಿ ಉಂಡು ಈ ರೀತಿ ಹಾ. ಚೌತಿ ದಪ್ಪಗ ಅಮಾವಾಸ್ಯೆ ದಪ್ಪಗ ತೇರ್ಪು ದೀದು ಒಂಜಿ ಮಾತೆರ್ಲಗಲ ಒಂಜಿ ನಮ್ಮನಂಚಿನ ಒಂಜಿ ಕ್ರಮ ಮುಲ್ಪ. ಹಾ, ಇತ್ತೆ ಒಂದು ಏತನೇ ವರ್ಷದ ಟೈಮ್ ಬರ್ಪುಜಿ. ಇದು ಏತನೇ ವರ್ಷ ಬರುವ? ಒಂದು 5ನೇ ವರ್ಷ. ಹಾ, ಅಂಚ. ಅಂಚ. ಅತ್ತೆ ಯಾರನ್ನ ಉಂಡತ್ತ ಮೂಜಿ ಸಲ ಮುರ್ಕೆ ಮುರ್ಕದ ಲಕ್ಕದ ಅಲೆಜ್ಜಿ ನೀಲಿ ನೀಲಿ ದೋಜೊಂದುಂಡು. ನನ್ನ ಮಾನವನ್ನು ಕಾಪಾಡಿದ ಶ್ರೀ ಶ್ರೀ ಗಣೇಶ್ ಅವರಿಗೆ ನನ್ನ ಹೃದಯಪೂರ್ವಕ ಇಂಚ ತೋಜೋಣ? ಅಭಿನಂದನೆಗಳು. ಇವಳಿಗೆ ಇವಳಿಗೆ ಅತ್ತ ಇವರಿಗೆ ಹೂಗುಚ್ಚ ನೀಡಿ ಓಪನ್ ಫುಲ್ ಸುಲ್ಲಮಲೆಗೆ ಹೋದು ಬತ್ತ and this girl ಸುಲ್ಲಮಲೆಗೆ ಬೋದು ಬತ್ತ. ನಮ್ಮ ಬೇಗ ಪೋಯಿನ ನಮ್ಮ ಬೇಗ ಬರಪಿಲ್ಲ ಕಾಂಡು ಇತ್ತು ತುನ ಮಸ್ತ್ ರಸ. Crazy boys, crazy. Crazy no. ಬ್ಲಾಗ್ ಬ್ಲಾಗ್ ಮುಗಿತು ಮುಗಿತೊಂದಿಲ್ಲ. Thank you. YouTube ಎಲ್ಲ ಬರ್ಪ. ಎಲ್ಲ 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 ಅಂಜಿಲಾವ್ ಎಲ್ಲ ಅಂಜಿಲಾವ್. ಇದು ಹೊಸ ಬಾಯ್ಸ್. ಬಿಡುಗಡೆ ಅಂಪುನೆ. ಅಂಚ bye, good night. Tata, see you. ಎಂಚೆಂಚಿನ ಮರ್ಲೇರಿಗೆ ಮಾತ ಪಬ್ಲಿಸಿಟಿ ಕೊರೊಂದುಲ್ಲೇರು. Please like, share and subscribe my video, guys.